ಸೊ ಗಾಡಿ ಪಾರ್ಕ್ ಮಾಡ್ತಿತ್ತು ನಮ್ಮ ಪೋನುಲ್ಲ ಸ್ವಲ್ಪ ಫುಲ್ ಟ್ರಾಫಿಕ್ ಫುಲ್ ಆತನೆ ಅಂಚ ಅದು ಗಾಡಿ ಪಾರ್ಕ್ ಮಾಡ್ತು ಪೋನುಲ್ಲ ನನ್ನ ಪಿರ ಏತ್ ಕಾಸ್ಕೊರ್ರೆ ಅನ್ನೋದು ಅದ ಗೊತ್ತಿಚ್ಚಿ ತೂ ಓಡಿತೆ ಹೆಂಗಲ್ ತುಲೆ ಮುಲ್ಪ ಭತ್ತದ ಮುಳ್ಳಂಗಿರೋದು ಮುಲ್ಪ ಒಂಜಿ ತಿನ್ನೊಂದಿಲ್ಲ ದಾದನ್ ಜೋರು ಬಡ ಒಂದುಂಡು ಓಲ ಪ್ಲೇಸ್ ಇಜ್ಜಿ ತಿನ್ನರದ ಓಲ ಆಪ್ಷನ್ ಇಜ್ಜಿ ಅಂಚ ಅದು ಏನೊಂದಿಲ್ಲ ಸೀದಾ ಲಕ್ಕದ ಬತ್ತಿತ್ತ ಬಾಯ್ ಎಡೆಂಡು ಅಂಡ್ ಅಕ್ಕಲು ಅಕ್ಕಲ ಸ್ಪೈಸಸ್ ಮಾತ್ರ ಚೇಂಜ್ ಆಗ್ತದೆ ನಮ್ಮ ಆ ಸ್ಪೈಸಸ್ ಯೂಸ್ ಮಾಡ್ತೀವಿ ಅಕ್ಕ ಮಸ್ತ್ ಸ್ಪೈಸಸ್ ಯೂಸ್ ಮಾಡ್ತೀವಿ ಮುಳ್ಳಂಗಿರಿಗೆ ಕಲ್ಲ ಟ್ರಿಪ್ ಸ್ಟಾರ್ಟ್ ಆ್ಯಂಡ್ ವಾಕ್ ಹಲೋ ಬೇಬಿ ಹೊಸತೇನಾ Smell good. ಇಂಚೊಂಡು ಗೊತ್ತನೆ ಭೂಮಿ ಜಮೀತದ ಸ್ವರ್ಗದ ಲಕೊಂಡು ಸೂಪರ್ ಪ್ಲೇಸ್ ಭೂಮಿ ದಮ್ಮಿತದ ಸ್ವರ್ಗ ಪಣ್ಣಂದುವೆ ಅದು ಅಂಚೊಂಡು ಪ್ಲೇಸ್ ಮಸ್ತ್ ಬ್ಯೂಟಿಫುಲ್ ಸೊ ಇಂಕ್ಲಿತೆ ಮುಳ್ಳಯ್ಯನಗಿರಿ ಇರ್ದ ರಿಟರ್ನ್ ಹೋಗುದಿಲ್ಲ ಪಂಡ ಯಾನಂದು ಸೆಕೆಂಡ್ ಟೈಮ್ ಬರೋದು ನೀ ಡಿಂಪಿ ಬತ್ತಿಜನು ಫಸ್ಟ್ ಟೈಮ್ ಸೊ ಅದಕ್ಕೋಸ್ಕರ ಬತ್ತೀನಿ ಅಲ್ಲಿಗೆ ಮಸ್ತ್ ಕ್ವಶನ್ ಏನು ಚಾಂಡ್ಯಾ ಸುಪ್ಪಿ ಸೂಪರ್ ಮಸ್ಟ್ ವಿಸಿಟ್ ಪ್ಲೇಸ್ ನಿಜವಾದ್ಲ ಮಸ್ತ್ ಶೋಕುಂಡು ಎಂಕಲ್ ಬೈದಿನ ಟೈಮ್ಲ ಪರ್ಫೆಕ್ಟ್ ಪಂಡ ನಮಕ್ ಫಾಗ್ಲ ತಿಕ್ಕಂಡು ಬೊಕ ಒಂಜಿ ದೊಂಬು ಬನ್ನಾಗ ಫಾಗ್ ಮಾತ ಪೋನಾಗ ಒಂಜಿ ಬ್ಯೂಟಿಫುಲ್ ನೇಚರ್ ನಮಕ್ ತಿಕ್ಕಂಡು ತೂಯರೆ ಸೊ ವಂಡರ್ಫುಲ್ ಹಾಯ್ ಬೇ ಎಂಗನ ಬೇಬಿ ಲ ಪೀತುಲ ತುಲೆ ಕುಲೋನಿ ತಿನ್ಕಾಂದು ಬೈದದ देखा तो बोल डाले किए ಶಿವಣ್ಣ ಬಾಯ್ ಬಬ್ಲಿ ಊಟ ಮಾಡ್ತಾನಂತೆ ನೋಡಿ ಊಟ ಮಾಡಿ ತಿಂಡಿ ಮಾಡಕ್ಕೆ ಇಲ್ಲ ಊಟ ಮಾಡಿ ತಿಂಡಿ ಮಾಡಕ್ಕೆ ಇಲ್ಲ ಬೇಡ ಬಾಯ್ ತುಪ್ಪ ಟೇಸ್ಟ್ ಸರಿ ಫಾಲ್ಸ್ ಮುಲ್ಪರ್ದು 81 ರೂಪಾಯಿ ಕೊಡ್ತು ಗಾಡಿ ಇಟ್ಕೊಂಡಿಲ್ಲ
Include falls there upon the Lenchal and Gotiji to Kainchana. Zari Falls. Zari Falls there upon the land. Place the Lenchal. Coffee plants undu. Aita nadu coffee totada nadu to ಈ ಝರಿ ಫಾಲ್ಸ್ 100 ಮೀಟರ್ ನಮ್ಮ ಜೀಪ್ ಜೊತೆ 100 ಮೀಟರ್ಸ್ ಉಂಟು ಸೀರಿಯಸ್ಲಿ ಬಂತ ಎರಡು ಪ್ರೆಗ್ನೆಂಟ್ ಮಾತಿತ್ತು ದಯ ಮಲ್ತದ ಬರೋಚಿ ಈ ಪ್ಲೇಸ್ ಲೇಪಡ ಆಫ್ ರೋಡ್ ಅಂಚ ಉಂಟು ಇದೊಂದು ಹೋಟೆಲ್ಗೆ ಬರ್ತಾ ಆಗ್ತಿದೆ ವನಸ್ ಮಂತೊಂದಿಲ್ಲ ಬಾಯ್ ಬುಕ್ಕ ನಮ್ಮ ಮಜಾರ್ಲಿ ಪಿರ ಕಂಟಿನ್ಯೂ ಆಗ್ಬೋದು ಸೀದಾ ಕುಡ್ಲಕ್ ಖುಷಿ ಅವನು ಪಿರ ಕುಡ್ಲಾಗೆ పోయారు ಅದ ಪಿರ ಇಲ್ಲಾಗೆ పోయారు ಖುಷಿ ಅವನು ಅದ